ಸ್ವಾಗತಿಸಬೇಕಾಗಿ ಕೇಳಿಕೊಳ್ಳುತ್ತೇನೆ. ಅತಿಥಿಯಾಗಿ ಆಗಮಿಸಿದ ಫ್ಯೂಚರ್ ಜನರಲಿ ಇನ್ಶೂರೆನ್ಸ್ ಕಂಪನಿಯ ಶ್ರೀ ಪ್ರಶಾಂತ್ ದೇವಾಡಿಗ ಇವರಿಗೂ ಸ್ವಾಗತವನ್ನು ಕೋರುತ್ತೇನೆ. ಇವರಿಗೆ ನಮ್ಮದೇ ಸಿಬ್ಬಂದಿ ವರ್ಗದವರಾದ ಶ್ರೀ ಸಂತೋಷ್ ಇವರು ಹೂಗುಚ್ಛ ನೀಡಿ ಸ್ವಾಗತಿಸಬೇಕಾಗಿ ಕೇಳಿಕೊಳ್ಳುತ್ತೇನೆ. ಅಸತೋಮ ಸದ್ಗಮಯ, ತಮಸೋಮ ಜ್ಯೋತಿರ್ಗಮಯ. ಕಾರ್ಯಕ್ರಮದ ಆರಂಭವನ್ನು ದೀಪಜ್ವಲನದ ಮೂಲಕ ಆರಂಭಿಸುತ್ತೇವೆ. ಈ ದೀಪ ಉರಿದು ಬೆಳಕು ಬೀರುವಂತೆ ಸಂಸ್ಥೆಯು ಸಹ ಬೆಳಗಲಿ ಎಂದು ಆಶಿಸುತ್ತೇವೆ. Maestro Edge 125 BS6 ಉದ್ಘಾಟನೆ ಮಾಡುವ ಸಮಯ. ಬಂದಂತಹ ಅತಿಥಿಗಳು ಎರಡು ಮಾತುಗಳನ್ನಾಡಲು ವಿನಂತಿಸಿಕೊಳ್ಳುತ್ತೇನೆ. ಫಸ್ಟ್ ಆಫ್ ಆಲ್, ಕಂಗ್ರ್ಯಾಚುಲೇಷನ್ಸ್ ಮಾತೆರೆಗ್ಲ. ಕೋಡೆಗ್ 10 ಇಯರ್ಸ್ ಕಂಪ್ಲೀಟ್ and, so congratulations. And ಯಾನ್ ಉಂದುವೇ ಊರ್ದಾಲ್, ಸೊ ಯಾನ್ ತೂದು ಬರೋಂದುಲ್ಲೆ, ಯಾನ್ ತೂವೊಂದುಲ್ಲೆ ನಿಕ್ಲೆ ಕಂಪನಿ ಏತ್ ಹೈ ಎಡ್ಡೆ ಪೋಂದುಂಡು ಪಂದ್. And for the first time ಇಂಡಿಯಾಡೇ ಇನಿ ಲಾಂಚ್ ಆಯ್ನಿ, ಮೂಲೆ ಲಾಂಚ್ ಆಯ್ನಿ, so Maestro 125 Edge, so congratulations for that as well. And thank you so much ನಾನು ಇನ್ವೈಟ್ ಮಾಡ್ತೀನಿ. ದಿಲೀಪ್ sir, thank you so much. And ಸಂಜೋತ್ಯ ಕೈರೆಗ್ಲ thank you. So ನೆತ್ತ ಸ್ಪೆಷಾಲಿಟಿ ದಾದಪ್ಪ ಅನ್ನಾಗ, ನೆಟ್ LED projector head lamp ಉಂಡು, ಸೊ that ನಮಕ್ ಅವು ಒಂತೆ ದೂರದ ಆಬ್ಜೆಕ್ಟ್ಲ ನಮಕ್ ದೂರಗ್ಲ ಲೈಟ್ ಆಪುಂಡು. ಅಂಚನೆ ಬ್ಲೂಟೂತ್ ಕನೆಕ್ಟಿವಿಟಿ ಉಂಡು. ಸೊ ಒನ್ ಆಫ್ the ಒಂಜಿ ಎಡ್ಡೆ ಎಂದು ಪನ್ನಾಗ ಬ್ಲೂಟೂತ್ ಕನೆಕ್ಟಿವಿಟಿ. ದಾಯೆ ಪಂಡ ಕಾಲ್ ಮಾತ ಬನ್ನಾಗಲ್ಲ ನಮಕ್ ಗೊತ್ತಾಪುಂಡು ಏರ್ ಕಾಲ್ ಮಾಂತಿರಂದು. ಬಟ್ then ಪಾತರ್ರೆ ಆವಂದು. ಸೊ ನಮಕ್ ಏರ್ ಕಾಲ್ ಮಾಂತೊಂದುಲ್ಲೆರ್, ಸೊ that ಗಾಡಿ ಪೋಂದುಪ್ಪುನಾಗ ಎನಿ ಎಮರ್ಜೆನ್ಸಿ ಇತ್ತುಂಡ ಬರಿಟ್ ಉಂತಾದ್ ಒಂಜಿ ವೇಳೆ ಆ ಕಾಲ್ ಪಿಕ್ ಮನ್ಪೊಡು ಅಂತ ಆನಾತ್ ಆತ್ ಎಮರ್ಜೆನ್ಸಿ ಮಿನಿ ಇತ್ತುಂಡ ಸ್ಟಾಪ್ ಮಾಂತದು ಪಿಕ್ ಮಾನ್ ಕಾಲ್ ಪಿಕ್ ಮನ್ಪೊಲಿ. ಅಂಚನೆ ಮೆಸೇಜಸ್ಲ ನಮಕ್ ನೋಟಿಫಿಕೇಶನ್ಸ್ ಮಾತ ಬರ್ಪುಂಡು. ಸೊ ಒಂಜಿ ಎಡ್ಡೆ ಗಾಡಿಂದ ಪನೊಲಿ. ಕಲರ್ಲ ಲೈಕ್ ಡಿಸೈನ್ ವೈಸ್ಲ ಮಸ್ತ್ ಶೋಕ್ ಉಂಡು. ನಮಕ್ ಟೂ ಟೈಪ್ ಲೈಕ್ ಇತ್ತ ತೋ ತೋಪುಲಕ ಫೈವ್ ಕಲರ್ಸ್ ಉಂಡು ನೆಟ್. ಸೊ ಇತ್ತೆ ನಮಕ್ ಎಲ್ಲೋಲ ಗ್ರೇಲ ತೋಜೊಂದುಂಡು ಮುಲ್ಪ. ಸೊ ಬೊಕ ಕಂಪನಿಲ ಅಂಚನೆ ಮಸ್ತ್ ಎಡ್ಡೆ ಪುದರ್ ಪೋವೊಂದುಂಡು ಮುಲ್ಪದ. ಎಂತು ನನ ಉಳ್ಳಾಲಲ ಲೈಕ್ ತಾಲೂಕ್ಲ ಆವೊಂದುಂಡು. ಸೊ ಆಲ್ಮೋಸ್ಟ್ ಸೆಂಟ್ರಲ್ ಮಾರ್ಕೆಟ್ ಮಾತ ಇಂಚಿ ಬತ್ತದಾತುಂಡು. So it is like smart city ಮಸ್ತ್ ಇಂಪ್ರೂವ್ ಆವೊಂದುಂಡು. ಸೊ ಉಳ್ಳಾಲ ಟೌನ್ ಪಂಡಿ ಬೊಕ್ಕ ಮುಲ್ಪ ಒಂಜಿ ಶೋರೂಮ್ ಉಪ್ಪುನ್ ಪಂಡ ಮಸ್ತ್ ಎಡ್ಡೆ ಪುದರ್ ಅಂದ್ ಪನೊಲಿ. So overall, congratulations to the whole staffs. ಈತ್ some like 10 years complete ಮಂತೊಂದುಲ್ಲಾರ್, so all because of the staffs over here. So congratulations, everyone. Hero ಎಂಕ್ಲ ಕೋಡೆಗ್ 10 years ಆಂಡ್, 10 years we celebrate. And this 21, 2011 21 ಮುಟ್ಟ ಬರೋಡಂಡ, we have gone with big journeys. So in January we have completed 100 million vehicles of an Indian brand. ವೆಹಿಕಲ್ಸ್ ಎಂಕಲ್ ರೋಡ್ ಬೈದ, which is first time. ದಾಯೆ ಈವನ್ ಸೌತ್ ಆಫ್ರಿಕಾದ ಈ ಒಂಜಿ ಪಾಪ್ಯುಲೇಷನ್ ತೂಂಡ, we have more vehicles in India Hero has sold it. So it is one biggest pride. And yesterday, one more thing we have done is like ಎಂಕಲ್ನ the ಲೋಗೋನು, the Hero logo was bike through to ಮಲ್ದಿತ್ತ. It has become a Guinness World Record. And again, one more Guinness World Record Hero is going to join, ದಾದ ಪಂಡ green drive buns. We are planting around 1000 million plants, and that channel of photographs are going on. So most probably by 15th we are reaching one more milestone of Guinness World Record. And especially in the Maestro Edge on 10 years high like, so there are new many vehicles by then. So one is this Maestro Edge, which we are yesterday launched throughout India, and today we are launching it in Pit Stop Mangalore. So in the future, the Madam Pandila case, the in 125 segment or the scooter segment, this is the first vehicle wherein it is having the features same like a car. It is not only the Bluetooth connectivity in that. In the tension ಬಂದಾಂಡ, see, the car tension ಇತ್ತಿನ ಬಂದಾಂಡ, if a vehicle topples, car ಓಲನ್ನ ಪಲ್ಟಿ and ಅತ್ತ ಎಂಚಿನ ಆನ್ ಬಂದಾಂಡ, there be two numbers connected. So ಅಕ್ಲಿಗೆ ಆ ಮೆಸೇಜ್ ಆಟೋಮೆಟಿಕ್ ಪೋಪುಂಡು with the geo location. The same feature is having in this. So ಓಲಾಂಡ ಗಾಡಿ ವೆಹಿಕಲ್ ಆವರ ಬಲ್ಲಿ, but in case if an accident happens or an emergency happens, ಆ ರಡ್ ನಂಬರ್ ನಮ್ಮ ಡೆಡಿಕೇಶನ್ ಕೊರ್ತಿರ್ತದೆ, ಐಕ್ ಮೆಸೇಜ್ ಪೋಪುಂಡು, so that our loved ones or anybody can contact easily and our lives might be saved fast. ನಾನೊಂದು ಎಂಚಿನ ಬಂದಂಡ, for example, the two wheeler ಪಂಡೆ ಕೂಡಲೇ ಇಂಕಲ್ staffs award we give to my friends, relatives or even our sons. For example, 18 ಆಗಿ ಕೂಡಲೇ ಜೋಕ್ಲಿಗೆ ಗಾಡಿ ಬೋರ್ಡ್ ಅಂದ ಹಾಕೊಂಡು, let it be girls or boys, something. So ಅಂಚಿನ ಟೈಮ್ ಎಂಚಿನ we give, as a parent we love to give our children the vehicles, but people misuse it. ದದ ಪಂಡ ತಿರುಗರ ಪತ್ತೆರ ಹಿಂದೆ ಪೋಪರೆ. But here in this, one more feature is there. ದದ ಪಂಡ include of connectivity in app will be there, so we know where actually our vehicle is going. So for example, Panambur ಪೋಪೆ ಬಂದು ಉಳ್ಳಾಲ ಬತ್ತ ನಿಂಗ್ಲೆ ಗೊತ್ತಾಗ, the vehicle is not in Panambur, it is in Ullal. So there are many adventure features which is given in this, and it's the first in segment. 125 cc to scooter, it is the first segment. So I would like all our customers ಇದನ್ನು ಬರ್ತದೆ ಅವರ ಟೆಸ್ಟ್ ಡ್ರೈವ್ ಮಲ್ಪಲೆ, ಫೀಲ್ ಮಲ್ಪಲೆ ಬಂದು. Thank you, Dilip sir, for giving me an opportunity, and thank you all the staffs. Congratulation team. ಒಂದೊಂದು ಬಾರಿ ಒಂಜಿ ಪೊರ್ಲದ ಗಾಡಿ. ನಿನ್ನ ಇತ್ತೆ ಮಾರ್ಕೆಟಿಂಗ್ ಮಲ್ಪರೆ ಎನ್ನ ಪ್ರಕಾರ ಒಂದು ದಲ ಕಷ್ಟ. ಒಂದು ಬಾರಿ ಒಂಜಿ ಲುಕ್ ವೈಸ್ ಪೂರ ಎಡ್ಡೆ ಉಂಡು. ಅಂಚನೆ ಮೇರೆ ಮಲ್ಲೆಕ್ಕ ಪೂರ ಐತ ಪೂರ ಡಿಸ್ಕ್ರಿಪ್ಷನ್ ಪೂರ ಕೊಡ್ತೇವೆ. ಅಂಚ all the best, team. Thank you for inviting. ಪರೋಕ್ಷವಾಗಿ ಅಪರೋಕ್ಷವಾಗಿ ಈ ಕಾರ್ಯಕ್ರಮಕ್ಕೆ ಸಹಕರಿಸಿದ ಎಲ್ಲರಿಗೂ ಧನ್ಯವಾದಗಳು. Good evening, everybody. ಇನಿತ ದಿನ ನಮಕೊಂಜಿ ಎಡ್ಡೆ ದಿನ ಅಂದ್ ಪನೊಲಿ. ದಾಯೆ ಪಂಡ ಇನಿ ನಮ್ಮ ಸ್ಕೂಟರ್ಡ್ ಮ್ಯಾಸ್ಟ್ರೋ 125 ಎಡ್ಜ್ then ಇನಿ ಆದ್ ಇತ್ತೆ ಜಸ್ಟ್ ಒಂಜಿ ಅರ್ಧ ಗಂಟೆದ ಪಿರವುಡ್ ನಮ ಲಾಂಚ್ ಮಂತ. ಉಂದು ಮ್ಯಾಸ್ಟ್ರೋದ ಇತ್ತದ ಜನ್ರೇಷನ್ದ ಗಾಡಿ. ಮ್ಯಾಸ್ಟ್ರೋ ಗಾಡಿ ಬತ್ತದು ಮಸ್ತ್ ವರ್ಷ ಆಂಡ್. ಐತಲ್ಲ ಇತ್ತದ ಬತ್ತಿನ ಲೇಟೆಸ್ಟ್ ಜನ್ರೇಷನ್ದ ಮ್ಯಾಸ್ಟ್ರೋ ಎಡ್ಜ್ 125 BS6 engine. ಉಂದು ಮಸ್ತ್ ಸ್ಪೋರ್ಟಿವ್ ಲುಕ್ದ ಗಾಡಿ. ನೆಟ್ ಇಪ್ಪುನ ಫೀಚರ್ಸ್ ಎಂಕಲ್ನ ಕಾಂಪಿಟೇಟರ್ಸ್ ಬೇತೆ ಕಂಪನಿಡ್ ಇಜ್ಜಂದಿನಂಚಿನ ಕೆಲವು ಫೀಚರ್ಸ್ ಉಂಡು. ಬ್ಲೂಟೂತ್ ಉಂಡು. ಇಂದೆಡ್ ದುಂಬು ಎಂಕಲ್ನ ಗೆಸ್ಟ್ ನಕುಲು ಪೂರ ಬಗ್ಗೆ ಎಕ್ಸ್ಪ್ಲೈನ್ ಮಂತೆರ್. ಎಗೇನ್ ಇತ್ತದ ಈ ಟೈಮ್ ಈ ಸಿಚುವೇಶನ್ ಒವಾಂಡ ಸ್ಕೂಟರ್ ದೆಪ್ಪುನ ಪ್ಲ್ಯಾನ್ ಇತ್ತುಂಡ, ನಿಕುಲ್ ಕೊರ್ಪಿನ ಕಾಸುಗು ಈ ಗಾಡಿ is A worth it. ನೆನ್ನ ದೆಪ್ಪೊಲಿ ಕಣ್ಣು ಮುಚ್ಚಿದಂದು. ದಾಯೆ ಪಂಡ ಬಾಕಿದ ಕಾಂಪಿಟೇಟರ್ಡ ಈ ಪ್ರಾಡಕ್ಟ್ಗೆ ಈ ರೇಟಿಗೆ ಈ ಪ್ರಾಡಕ್ಟ್ ಇಜ್ಜಿ. ಅಂಚಾದ್ ಈ ಗಾಡಿನ ನಿಕುಲು ದೆಪ್ಪೊಲಿ ಇಂದು. ಬೊಕ್ಕ ನಮ್ಮ ಪಿಟ್ ಸ್ಟಾಪ್ ಮೋಟರ್ಸ್ ಲಾಸ್ಟ್ 10 ವರ್ಷದಿಂಚ ನಿಕುಲು ಮುಲ್ತ ಈ ಊರದ ಜನಕುಲು ಪೂರ ಎಂಕ್ಲೆಗ್ ಸಪೋರ್ಟ್ ಮಂತಿದ್ದಾರೆ. ಅಂದ್ ಎಂಕಲ್ನ 10ನೇ ವರ್ಷ. ಇವನ್ ಎಂಕಲ್ನ ಕಂಪನಿದಲ ಹೀರೋ ಹೋಂಡಾ ಆದ್, ಹೀರೋ ಆದ್ 10 ವರ್ಷ ಇಂಚ ಎಂಕ್ಲೆಲ 10 ವರ್ಷ ಆಂಡ್. ಅಪಗ ಈ 10 ವರ್ಷ ನಿಕುಲು ಎಂಕ್ಲೆಗ್ ಸಪೋರ್ಟ್ ಮಂತುದ ಮಸ್ತ್ ಅಮೇಸಿಂಗ್ ಉಂಡು. ಯಾನ್ ಎಕ್ಸ್ಪೆಕ್ಟೇ ಮನ್ಪಂದಿನ ರೀತಿಡ್ ಎಂಕ್ ಎಂಕ್ಲೆಗ್ ಸಪೋರ್ಟ್ ಬೈದನ್. ಎಂಕ್ಲೆಗ್ಲ ಎಂಕ್ಲ ಟೀಮ್ಗ್ಲ ನನ ದುಂಬಗ್ಲ ಈ ಸಪೋರ್ಟ್ ಎಂಕ್ಲೆಗ್ ಇಂಚನೆ ಉಪ್ಪಡ್. ಅಂಚನೆ ಕಂಪನಿಡ್ದು ದಾದಂಡ ಆಫರ್ಸ್ ಬತ್ತನ ಐನ್ ಎಂಕ್ಲು ಕಸ್ಟಮರ್ಗ್ ಬಾರಿ ಡೈರೆಕ್ಟ್ ಆದ್ ಎಂಕ್ಲು ಕೊರೊಂದುಲ್ಲ. ಈವನ್ ಕೋಡೆ ಎಂಕ್ಲೆಗ್ ಒಂಜಿ ದಿನಟ್ ಒಂಜಿ ಆಫರ್ ಇತ್ತುಂಡು, ಎಡ್ಡೆ ಆಫರ್ ಇತ್ತುಂಡು. ಡೌನ್ ಪೇಮೆಂಟ್ ಇಜ್ಜಂದನೆ ಗಾಡಿ ದೆಪ್ಪುನ ಆಫರ್ ಇತ್ತುಂಡು. ಈ ಕಾಲಡ್ ಡೌನ್ ಇತ್ತೆ ಕೊರೋನಾದ ಹಿಡ್ದು ಪೂರೆಗ್ಲ ಮಸ್ತ್ ಸಮಸ್ಯೆಲುಲ್ಲ. ಅಂಚಾದ್ ಉಪ್ಪುನಗ ಈ ಟೈಮುಡು ಕೋಡೆ 5000 ಡಿಸ್ಕೌಂಟ್ ಇತ್ತುಂಡು ಪಂಡ ಡೌನ್ ಪೇಮೆಂಟ್ ಇಜ್ಜಂದೆ ಗಾಡಿ ಇತ್ತುಂಡು. ಐಕ್ಲ ಮಸ್ತ್ ಜನಕ್ಲ ಸಪೋರ್ಟ್ ಬೈದನು. ನನ ದುಂಬಗ್ಲ ಎಂಕಲ್ನ ಸೈಡ್ ಎಂಜಿನ ಆಫರ್ ಇತ್ತುಂಡು, ಎಂಕ್ಲೆಗ್ ಜನಕ್ಲೆಗ್ ಡೈರೆಕ್ಟ್ ರೀಚ್ ಆಯರೆ ಎಂಕ್ಲು ವಾಟ್ಸಪ್ ಮುಖಾಂತರ ನಿಕ್ಲ್ಡ ಪೂರ ಎಡ್ಡಲ ಎಂಕ್ಲು ರೀಚ್ ಆದುಲ್ಲ. ನಮಗ ದಯಮಂತ ಐಟ್ ದಾದಾಂಡಲ ನಿಕ್ಲೆಗ್ ಆಫರ್ಸ್ ಬತ್ತನಂದಾಂಡ ಅವು ಖಂಡಿತ ಮೂಲ ನಿಕ್ಲೆಗ್ ತಿಕ್ಕುಂಡು. ಐತ ಪ್ರಯೋಜನ ನಿಕುಲು ದೆತೊನ್ಲೆ. ಆಫರ್ಸ್ ಎಂಕುಲು ವಾಟ್ಸಪ್ ನಿಕ್ಲೆ ಕಡಪುಡ್ದು ಕೊರಿಯರ್ನಾಂಡ 100% ನಿಕ್ಲೆ ತಿಕ್ಕುಂಡು. ಬೊಕ ಎಂಕಲ್ನ ವರ್ಕಿಂಗ್ ಅವರ್ಸ್ ಅಂಚನೆ ಕಾಂಡೆ ಎನ್ಮರ್ ಹಿಡ್ದು ಬಯ್ಯ 7 ಗಂಟೆ ಮುಟ್ಟ ಎಂಕುಲು ಉಲ್ಲ ಸರ್ವಿಸ್ ಕೊರಿಯರೆ. ಇಂದೆಡ್ ದುಂಬಗ್ ಎಂಕ್ಲೆಗ್ ಎಂಚ ನಿಕ್ಲು ಸಪೋರ್ಟ್ ಮಂತರ್, ನಲ್ಲ ನಿಕ್ಲು ಅಂಚನೆ ಸಪೋರ್ಟ್ ಮನ್ಪುಲೆ. Thank you so much.